1 take 2. Rolling camera. Action. Hello, hi, namaskar, Jasrekalada, Vanakkam, Namaskara. This is VJ Jeevan code. Episode with VJ Jeevan, By2Coffee. No. Kujal maatu sari undadu. Kujal sari undadu. Phone undu. Pavitra kujal sari undadu. So yes, moving to the next. Next question. Nada gotta. Cut. Babanna eren select malpuga. Same thing ಹೇಳ್ಬೋದಾ? ಯಾವ್ದು ನಂಗೆ ಗೊತ್ತಿಲ್ಲ. So okay, Hera. Beautiful sound. Untoda. Yeah, Pande. Bleeding now, Asata. Show get there. So, chingam board. See, I knew this. So we'll try this. Ardha lemon, Shwetakka, Anchane Yan, Maltondulla. So Shwetakka ready? Cheers. On the count of 3 to 1. 3, 2, 1, start. I quit. Why does I can't? Yeah, I this. Oh shit! You fooled me. Yeah. Satya, oh, biscuit the cake. Hey, in the birthday cake, can you imagine biscuit cake? And ಈಗ ಮಾತ್ರ ಅವು ಯಾನ್ ಸಕ್ಕರೆ ಪಾಡ್ದೇನೆ ಹೆಚ್ಚು ಆ ವಿಡಿಯೋಡು ಆಕ್ಚುಲಿ ಆ ಸಕ್ಕರೆ ಪಾಡುಜ ಆ ಲಾಸ್ಟ್ ಬಂದ್ಪಲ್ ಯಾನ್ ಅಲ್ಲ ವಿಡಿಯೋ ತಗೊಂಡು ಕಂಟಿನ್ಯೂಸ್ ಮಲ್ತೊಂಬೋದು ಲಾಸ್ಟ್ ಬಂದ್ಪಲ್ ಶುಗರ್ ಪಾಡ್ಲೆ ಯಾನ್ ಶುಗರ್ ಪಾಡ್ದು ಬಿಕಾಸ್ ಇಟ್ ಶುಗರ್ ಫ್ರೀ ಎನ್ನ ಕೇಕ್ ಒಂದು ಚಪ್ಪೆ ಆಗ್ತದೆ ಮಾಡಿ ಕೇಕ್ ಮಾತ್ರ ಶೋಕ ಮಾತ್ರ ಯಾನ್ ತಿಂತಿச்சு ಕೊಂಚ ದಿಸ್ ತಿಂದು ಅಜ್ಜಿಲ್ಲ ಪಾಪ ಪ್ರಿಪೇರ್ ಮಾಡ್ತೀನಿ ಆಕ್ಚುಯಲ್ ಕ್ವೆಶ್ಚನ್ ಕೆ ನೋಡಂಟ ಐ ಆಮ್ an odd number, take away 2 letters and I become even. ಯಾನ್ ಒಂಜಿ ಆಡ್ ನಂಬರ್ ಏನರ್ಥ ರೆಡ್ ಲೆಟರ್ ತೆಪ್ಪಲೆ ಯಾನ್ ಈವನ್ ಅಂತ. ಸಾರಿ ಒಂಜಿ ಮಿಸ್ಟೇಕ್ ಅವೆ. ಟೇಕ್ ಅವೇ 1 ಲೆಟರ್ ಯಾನ್ ಈವನ್ ಅಂತ. ಸಿ ಯಾನ್ ಉಂದೆನ್ಕೆ ಎಂದುಂಡೆ ಅಕಾಡೆಮಿ ಅಬ್ಬೋ ದೇವರೇ ಆ ತಿಸಿತ್ತಕ್ಕೆ ಎಂದೆ ಆನ್ಸರ್ ಬೈಜಿ. I will pass. ಸಿ ಐ ಆಮ್ an odd number ಪಂಡ 7. ಐದು ಒಂಜಿ ಲೆಟರ್ ತೆತ್ತಂಡ ಎಸ್ I become even. Sundenki endanda yanu idi dina kullodatu. You are so smart, Jeevan. No. You are so I am not smart. Someone is actually onji bela alpuga. Bonda juice undadu. So dada panda onji sip da nodu panu. Okay. It's like a buzzer. Onji sip da nodu answer panu. Okkada sip da -1. Done? It is a rule. ಗೊತ್ತುನೋಡ ಮಾತ್ರ. Kite battanle bodanda. Papa sip da nodu answer panu. So your first ಗಾದೆ ಮಾತು is Okay. ಅಡಿಕೆಗೆ ಹೋದ ಮಾನ ಡ್ಯಾಶ್ ಡ್ಯಾಶ್ ಡ್ಯಾಶ್. ಅಡಿಕೆಗೆ ಹೋದ ಮಾನಕ್ಕೆ ಹಿಂದೆ ಬಟ್ ಮೂಲುಂಡು ಬರೋಂದಿತ್ತು. ಅಡಿಕೆಗೆ ಹೋದ ಮಾನ ಯಾವುದಕ್ಕೂ ಬರುವುದಿಲ್ಲ. ಕುಡಂಜಿ ವರ್ಡ್ ಆಡ್ ಮಾಡ್ತಾರೆ. ಅಡಿಕೆಗೆ ಹೋದ ಮಾನ ಆನೆ ಬಾರಿ ವೀಕುಲ್ಲೆ ನೋಡಿ ಈ ತಿಸಿತ್ತ ಆನೆ ಕದ್ದರು ಬರುವುದಿಲ್ಲ. ಸಿಂಪಲ್. ಓಕೆ ಸೊ 0-0. ಸೊ ನೆಕ್ಸ್ಟ್ ಇಸ್ ಇತ್ತ ಗೊತ್ತಾ ನಂತ ಗೊತ್ತಾನೆ ಒಂದು ಗಾದೆ ಮಾತಾಡಂತ ವೀಕುಲ್ಲೆ ಸೊ ಯಾ ಇಸ್ ಇತ್ತ ಒಂದು ಗ್ಲಾಸ್ ಪತ್ತನಲ್ಲ ಬಿಕಾಸ್ ಒಂದು ಮಾತಾಡಲೇ ಗೊತ್ತು. ಚೀರ್ಸ್. ಇಬ್ಬರ ಜಗಳ ಡ್ಯಾಶ್. ಮೂರನೇವನಿಗೆ ಲಾಭ. Then 1 point to Shwetakka. So next is Shwetakka one second. Okay, next question is Isundu Santoshana Budachi Kai Kesaradare ಬಾಯ್ ಮೊಸರು. Yeah. ಈ ರಾರೆ ಬನ್ನಿ ಜ್ಯೂಸ್ ಪಡೆದು ಬೊಕ್ಕ ಬನ್ನು. This is cheating. Rules actually change malti ನೀರು ಈ ರೆಕಾರ್ಡ್ ಅಂಚ ಮಾಡ್ತಾರೆ. Okay, rules ಅಂಚೆ ನಪ್ಪ ಪಡುತ್ತೆ. pani ಬಕ್ಕ ಜ್ಯೂಸ್ ಪರ ದಿಯೋ. Okay, so one each. ಲವ್ ತೆಣ್ಣನಾಗ ಇಂಕಿನ 14 ವರ್ಷದ ಅವರ ಲವ್. Okay, so same topic gurinchi kuda ni paatare. So dance andu bandare. Dance da ಬಗ್ಗೆ ಪಾತ್ರಗಳನ್ನ ಒಂಜಿ ಟೈಮ್ ಡ್ ಡ್ಯಾನ್ಸ್ ಸ್ಟೇಜ್ ಡ್ ಮಾಡ್ಕೊಂಡು ಇರುವಾಗ
ಮಕ್ಕಳಿಗೆ ಅಂತ ನಾವು ಟಿವಿ ಬೈದನ್ ನಾವು ಯಾನ ರಿಯಾಲಿಟಿ ಶೋ ಐಟ್ ಒಂಜಿ ರೌಂಡ್ ಹೌ ಟು ಇಟ್ ಯಾಕಂದ್ರೆ ಒಂಜಿ ಪರ್ಫಾರ್ಮೆನ್ಸ್ ಐಟ್ ಒಂಜಿ ಸೀನ್ ಇರ್ತದೆ ಆ ಸ್ಲಾಪ್ ಮಾಡ್ತಾರೆ ಸ್ಲಾಪ್ ಮಾಡ್ತಾರೆ ಅವು ಆಯನ ಕೈ ಇಡೇ ಬಂದಾಗ ಯಾರು ತಿಂತೀಯ ಡಾನ್ಸ್ ಕ್ಲಾಸ್ ಒಂದೇ ಒಂದು ಸಲ ಆಯನ ಕೈ ಏನು ಮಾಡ್ಕೊಂಡಿದ್ರೆ ನಾನು ಸ್ಟೇಜ್ ವಾ ಅವತಾರದು ಒಂದೇ ಪೆಟ್ಟು ತಿಂದೆ ಎನ್ನ ಉದತ್ತು ಸ್ಪೆಕ್ಸ್ ಅಪ್ಪ ಓಲ್ಡ್ ಸ್ಪೆಕ್ಸ್ ಅವಳ ತುಂಬ ಇತ್ತು ನಾನು ಈಗ ಫೋರಮ್ ಮಾಡಿಬಿಟ್ಟು ನಾನು ಸಿಕ್ತು ಪೂರ ಹೋಗಿ ಗಮ್ಮು ಪೂರ ಪಾಡ್ದು ಅಂಟದು ಪೂರ ಬೈ ನೆಕ್ಕಿದಾರ ಒಂಜಿ ಪನ್ನೋಡು ಯಾಕಡೆ ಉಷ್ಣಪಣ ಕ್ಯಾರೆಕ್ಟರ್ ನಮ್ಮನಗರಿಗೆ ತೋಜು ನಿಂತಿದ್ದಿ ಸ್ಪೆಕ್ಸ್ ಇರೋ ತೋಜಿದ್ದು ಒಂದು ಸ್ಟೈಲಿಂಗ್ ಮಾಡಿದ್ದ ತೋಜಿದ್ದಾರೆ ಅಂಚ ಐಕ್ ಪೂರ ರಿಪೇರಿ ಮಾಡಿ ಪೂರ ಕಾಣಿ ಬೇಸ್ಟ್ ಏಜ್ ಒಂದೇ ಪೆಟ್ಟು ఆయన క్లియర్గా స్పెక్స్ ఆ కెమెరామెన్ అప్పుడు నాడు సూపర్ పోతుంది ఎంత తోడు ఇక్కడ పోతుంది తిరుగుతాను ఆయన డైలాగ్ కానీ ఇక్కడ మోనడు షెట్ టెన్షన్ అని సాంగ్ ఇತ್ತು ಲೈನ್ ಆಡೋದು ಅವಳ ಪಾರ್ಟ್ನರ್ ಅಂದಾಜಿ ಪೂರ ಮಂತದೆ ಅಡಂಜಿ ಮ್ಯಾನೇಜ್ ಆದ್ರೆ ಮ್ಯಾನೇಜ್ ಮಾಡ್ತಾರೆ ಕಾಲ ತೋಜಿಸಿಟ್ಟಲ್ಲ ಮ್ಯಾನೇಜ್ ಆದ್ರೆ ತ್ರಿಶೂಲನು ನಿಕುಲು FM ಸ್ಟೇಷನ್ ಕೇಂದುಪ್ಪಾರು ಆರ್ ಅದರ್ ವಿಡಿಯೋಸ್ ಕೆಲವಾತ ವಿಡಿಯೋಸ್ ಪ್ರಾಂಕ್ ಕಾಲ್ ದ ವಿಡಿಯೋಸ್ ಅಂಚ ತೂದುಪ್ಪಾರು ಸೊ ಯಾನ ತ್ರಿಶೂಲ್ ಒಂಜಿ ಕಲರ್ಸ್ ಕನ್ನಡದ ಮಜಾ ಟಾಕೀಸ್ ಪ್ರೋಗ್ರಾಮ್ ತೂದುತ್ತೆ ಅವ ಆಕ್ಚುಲಿ ತೂದಿತ್ತಾಡಲ್ಲ ನಿಕ್ಲಿ ತ್ರಿಶೂಲ್ ಒಂದು ಗೊತ್ತಾದುಪ್ಪಲ್ಲ ಮಾತು ಎಲ್ಲೆಲ್ಲೂ ಮಾತಾಡಿದ ಜನ ಮಾತಾಡಿರೋದು ಜನ ಮಾತಾಡ್ತಾರೆ ಮಾತಾಡಕ್ಕೆ ವಿಷಯ ಇದ್ರು ಮಾತಾಡ್ತಾರೆ ವಿಷಯ ಇಲ್ಲಾದ್ರೂ ಮಾತಾಡ್ತಾರೆ ಅಂಗಡಿಗೆ ಹೋದ್ರು ಎಲ್ಲೆಲ್ಲೂ ಮಾತಾಡೋ ಮಾತಾಡ್ತಾರೆ